ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 20/10/22 ಪ್ರಾತಃ ಮುರಳಿ. ಓಂ ಶಾಂತಿ. ಮಧುಬನ ಬಾಪ್ತಾದ ಮಧುರ ಜೋಕುಲೆ ಭೋಲಾನಾಥ ಬಾಬಾ ಒರಿಯೇ ನಿಖಲ್ನ ಜೋಲಿಗೆನು ಜ್ಞಾನರತ್ನರ್ದು ಜಿಂಜವಿರು ಆರೇ ಕಲ್ಪವೃಕ್ಷದ ಬೀಜ ರೂಪಾದುಲ್ಲಿರು ಆರ್ನ ಹೋಳಿಕೆನು ಏರ್ನೊಟ್ಟಿಗೆಲ ಮಲ್ಪರೆ ಸಾಧ್ಯ ಹೆಜ್ಜಿ. ಪ್ರಶ್ನೆ: ಅನೇಕ ಜೋಕುಲು ಬಾಬಾಗಳ ಮೋಸ ಮಲ್ಪನ ಪ್ರಯತ್ನ ಮಲ್ಪೇರು ಎಂಚ ಬೊಕ್ಕ ದಯಗ್. ಉತ್ತರ: ಬಾಬನ ಯಥಾರ್ಥವಾದ ತೆರಿಯಂದೆ ಉಪ್ಪುನ ಕಾರಣ ತಪ್ಪು ಮಲ್ತದು ಮುಚ್ಚಿದ್ದೀಪೇರು. ಸತ್ಯ ಪನ್ಪುಜೇರು ಸವೆಟ್ಟು ಮುಚ್ಚಿದ್ದಿದ್ದು ಕುಳ್ಳುವೇರು. ಧರ್ಮರಾಜ ಬಾಬಾ ಮಾತೆಲ್ಲ ತೆರೆಯೊಂದೇರು ಪನ್ಪುನ ಆಕಳೆ ಗೊತ್ತಿಚ್ಚಿ. ಸತ್ಯ ಬಾಬಾಗ ಸತ್ಯ ಪನ್ಪುನಿ ಶಿಕ್ಷೆನು ಕಡಿಮೆ ಮಲ್ಪುನಂಚಿನ ಯುಕ್ತಿ ಆದುಂಡು. ಗೀತೆ: ಭೋಲಾನಾಥರ್ದುಲ ಭಿನ್ನ. ಓಂ ಶಾಂತಿ. ಭೋಲಾನಾಥ ಬಂದು ಸದಾಶಿವಾಗ ಪನ್ಪೇರು ಪನ್ಪುನ ಜೋಕುಲಿಗೆ ತೆರಿದನು. ಭೋಲಾ ಭಂಡಾರಿ ಶಂಕರಗ ಭೋಲಾ ಭಂಡಾರಿ ಬಂದು ಪನ್ಪುಜೇರು. ಬೇತೆ ಏರೆಗ್ಲ ಜ್ಞಾನಸಾಗರ ಬಂದು ಪನ್ಪುಜೇರು. ಯಾನೇ ಬತದು ಜೋಕುಲೆಗ್ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಪನ್ಪೆ ಬಂದು ಬಾಬಾ ಪನ್ಪೇರು. ಆಯ್ನೆರ್ದವರ ಜ್ಞಾನಸಾಗರ ಒರಿಯಗ್ ಮಾತ್ರ ಪನ್ರ ಸಾಧ್ಯ. ಶಂಕರಳ ಹತ್ತು ಅವ್ಯಕ್ತ ಬ್ರಹ್ಮೆಲ ಹತ್ತು. ಅವ್ಯಕ್ತ ಬ್ರಹ್ಮ ಸೂಕ್ಷ್ಮವತನಡು ಉಪ್ಪೇರು. ಮಸ್ತ್ ಜನ ಒಂಜಿ ಪಾತೆರಡು ಗೊಂದಲುಡು ಬರ್ಪೇರು. ದಾದ ಪಂಡ ದಾದಗುಲ ಭಗವಾನ್ ಬ್ರಹ್ಮ ಪಂದು ದಯಗ್ ಪನ್ಪೇರು. ಆಂಡ ಅವ್ಯಕ್ತ ಬಾಬಗುಲ ಸಹ ಭಗವಂತ ಅಂದು ಪಂಡ ಸಾಧ್ಯ ಇಜ್ಜಿ. ಯಾನೇ ನಿಕಲ್ನ ಪಾರಲೌಕಿಕ ಪಿತ ಅತನ ಅಪ್ಪ ಒಂದು ಬಾಬಾ ತೆರಿಪದು ಕೊರ್ಪೇರು. ಪರಲೋಕ ಪಂಡು ಸ್ವರ್ಗೋಗು ಅತ್ತಂಡ ನರಕೋಗು ಪನ್ಪುಜೇರು. ಪರಲೋಕ ಪಂಡ ಅತೀ ದೂರೊಡುಪುನ ಆತ್ಮಲು ನಿವಾಸ ಮಲ್ಪುನಂಚಿನ ಲೋಕ. ಆಯ್ನೆಡ್ದವರ ಅಕಲಿಗೆ ಪರಮಪ್ರಿಯ ಪಾರಲೌಕಿಕ ಪರಂಪಿತ ಬಂದು ಪನ್ಪೇರು. ದಯಪಂಡ ಪರಲೋಕಡುಪ್ಪಿರತ್ತೆ. ಭಕ್ತಿ ಮಾರ್ಗದ ಕುಲ್ಲ ಸಹ ಪ್ರಾರ್ಥನೆ ಮಲ್ಪನಗ ಮೋನೆ ಮಿತ್ತು ಮಲ್ಪೇರು. ಆಯ್ನೆಡ್ದವರ ಯಾನ್ ಕಲ್ಪವೃಕ್ಷದ ಬೀಜರೂಪ ಆದುಲ್ಲೆ ಪಂದು ಬಾಬಾ ತೆರಿಪದು ಕೊರ್ಪೇರು. ಒರಿಯನ ವಿನಃ ಬೇತೆ ಏರೆಗ್ಲ ರಚಯಿತ ಪಂದು ಪಂಡ್ರೆ ಸಾಧ್ಯ ಇಜ್ಜಿ. ಅರೆಗ್ ಒರಿಯಗೆ ರಚಯಿತ ನನ್ನ ಒರಿನ ಮಾತ ಅರ್ನ ರಚನೆ ಅದುಂಡು. ರಚಯಿತ ಮಾತ್ರ ರಚನೆಗೆ ಆಸ್ತಿ ಕೊರ್ಪೇರು. ಮಾತಲ ನಮ್ಮನು ಈಶ್ವರ ಅತ್ತನ ಖುದ ಎಂಕ್ಲೇನು ಈಶ್ವರ ಅತ್ತನ ಖುದ ಪುಟ್ಟದೇರು ಸೃಷ್ಟಿ ಮಲ್ತೇರು ಬಂದು ಪನ್ಪೇರು. ಆಯ್ನೆಡ್ದವರ ಒರಿ ಈಶ್ವರಗ್ ಮಾತೆರ್ಲ ಅಪ್ಪ ಬಂದು ಪನ್ಪೇರು. ಗಾಂಧಿ ಅರೆಗ್ ಅಪ್ಪ ಬಂದು ಪನ್ಪುಜೇರು. ಬೇಹದ್ದುದ ರಚಯಿತ ಬಾಬಾ ಒರಿಯೇ ಯಾನ್ ನಿಕಲ್ನ ಪಾರಲೌಕಿಕ ಪರಂಪಿತ ಆದುಲ್ಲೆ ಪಂದು ತೆರಿಪವೇರು. ಆತ್ಮ ಮಾತೆರ್ಲ ಒಂಜೇ ಸಮಾನಾದುಲ್ಲೇರು. ಎಲ್ಯ ಮಲ್ಲವು ಅತ್ತು. ಜ್ಞಾನ ಸೂರ್ಯ ಜ್ಞಾನ ಚಂದ್ರಮ ಜ್ಞಾನ ನಕ್ಷತ್ರಗಳು ಆಂಡ ಆ ಸೂರ್ಯ ಚಂದ್ರನ ಆಕಾರಡು ಅಂತರೊಪ್ಪುಂಡು. ಆಂಡ ಆತ್ಮದ ಆಕಾರ ಒಂಜೇ ಅದುಂಡು. ಯಾನ ಆಕಾರಡು ಮಲ್ಲದಾಲ ಇಜ್ಜಿ. ಆಂಡ ಪರಮಧಾಮಡು ಉಪ್ಪು ನೆರೆದವರ ಎಂಕ್ ಪರಮ ಪಂದು ಪರಮಾತ್ಮ ಪಂದು ಪನ್ಪೇರು. ಪರಮಾತ್ಮಡೆ ಮಾತ ಜ್ಞಾನ ಒಪ್ಪುನಿ. ಯಾನಿ ಎಂಚ ಅಶರೀರಿ ಆದುಲ್ಲೆ ಅವೇ ರೀತಿ ಆತ್ಮಲ್ಲ ಸಹ ಒಂತೆ ಸಮಯ ಪರಮಧಾಮಡು ಅಶರೀರಿ ಆದುಲ್ಲೇರು ಪಂದು ಬಾಬಾ ಪನ್ಪೇರು. ಆಂಡ ಸ್ಟೇಜಿದ ಮಿತ್ತು ಹೆಚ್ಚ ಸಮಯ ಉಪ್ಪೇರು. ನಿಕುಲು ನಕ್ಷತ್ರ ಸಮಾನ ಉಪ್ಪುನಂಚನೆ ಯಾಲ್ಲ ಉಲ್ಲೆ. ಯಾನ ಮಲ್ಲ ಆಕರುಡು ಇತ್ತೆಂಡ ಈ ಶರೀರಡು ಜಿಂಜುಜಿ ಬೇತೆ ಮಾತಾ ಆತ್ಮಲು ಪಾತ್ರ ಮಲ್ಪರೆ ಬರ್ಪುಲೆಕನೆ ಯಾಲ್ಲ ಬರ್ಪೆ. ಬಾಬಾ ಭಕ್ತಿ ಮಾರ್ಗಡ್ದು ಪ್ರಾರಂಭ ಆಪುಂಡು ಅರ್ನ ಪಾತ್ರ. ಸತ್ಯಯುಗ ತ್ರೇತುಡು ಪಾತ್ರನೇ ಇಜ್ಜಿ. ಇತ್ತೆ ಸ್ವಯಂ ಬತ್ತದು ನಮಕ್ ಪೂರ್ಣ ಆಸ್ತಿ ಕೊರ್ಪೇರು. ಎನರ್ದಲ ಒಂತೆ ಎತ್ತರಡು ಲೆತೊಂದು ಬೋಪೆ. ಏನನು ಬ್ರಹ್ಮಾಂಡ ಪಕ್ಕ ಸೃಷ್ಟಿ ರಡ್ಡೆತ್ತಲ ಮಾಲಿಕಾದು ಮಲ್ಪೇರು. ಜೋಕ್ಲಿನ ಯೋಗ್ಯರಾದ ಮಲ್ಪುನಿ ಪ್ರತಿಯೋರಿ ಅಪ್ಪನ ಕರ್ತವ್ಯ ಅದುಂಡು. ಏತು ಸೇವೆ ಮಲ್ಪರು. ಕೆಲವರಿಗೆ 7 ಜೋಕ್ಲು ಉಪ್ಪೇರು. ಒರಿ ಡಾಕ್ಟರ್ ಇಂಜಿನಿಯರ್ ವಕೀಲ ಆಯ್ನೆಡ್ದವರ
ಬಾಬಾಗ ಮಸ್ತ್ ಸಂತೋಷ ಆಪನು. ಬಾಬಾ ಮಾತಾ ಜೋಕ್ಲೆಲ್ಲ ಹೋದವೇರು ಯೋಗ್ಯರಾದ ಮಲ್ಪೇರು ಪಂದು ಜನಕುಲು ಅರೇನು ಪುಗರ್ವೇರು. ಆಂಡ ಮಾತೆರ್ಲ ಒಂಜೇ ಸಮಾನ ಅದು ಪೂಜೆರು ಒರಿ ಒರಿ ಒಂಜೊಂಜಿ ಆದುಪ್ಪೇರು. ಅವೇ ರೀತಿ ಬಾಬಾ ಮನ್ಪೇರು ಯಾನು ನಿಕ್ಲಿನ ಏತು ಯೋಗ್ಯ ಅದು ಮಲ್ಪೆ ಬಾಬಾ ಎಂಚೊಳ್ಳೆರು ತುಲೆ ಬೇತೆಕ್ನ ಶರೀರೋಡು ಬತ್ತದು ಕಲ್ಪವೇರು. ಇಂದು ಕಲ್ಪದ ಪಿರೋದ ಲೆಕ್ಕ ಪಾಠಶಾಲೆ ಅದು ಉಂಡು. ಆಯ್ನದವರ ಗೀತೆದ ಭಗವಂತೆ ಗೀತಾ ಪಾಠಶಾಲೆನ ಅವಶ್ಯವಾದ ಮಲ್ತದೇರು. ಮೂಲು ಮಾತೆರೆಗಳ ಜ್ಞಾನದ ಪಜಿರು ಜ್ಞಾನದ ಅಮೃತ ತಿನ್ಪವೇರು. ಕೆಲವರು ಕೃಷ್ಣನ ಗೋಶಾಲೆ ನನ್ನ ಕೆಲವರು ಬ್ರಹ್ಮನ ಬಂದು ಪನ್ಪೇರು. ಆಂಡ ಉಪ್ಪುಂದಾನೆ ಶಿವಬಾಬಾಗ ಶರೀರ ಇಜ್ಜಂದಿನಪ್ಪನ ಕಾರಣ ಬ್ರಹ್ಮ ಬಂದು ಪಣ್ತೇರು. ನನ್ನ ಕೃಷ್ಣಗಂತೂ ಈ ಗೋನ ಪಾಲನೆ ಮಲ್ಪನ ಅವಶ್ಯಕತೆ ಇಜ್ಜಿ. ಕೃಷ್ಣಗ ಪತಿತ ಪಾವನ ಬಂದು ಪನ್ಪುಚೇರು. ಗಾಂಧೀಜಿಲ ಸಹ ಗೀತೆಯನ್ನು ಕತ್ತಂದು ಸೀತಾರಾಮ ಬಂದು ಪಣೊಂದಿತ್ತೇರು. ದೇಪಂಡ ಆರು ರಾಮ ಕೃಷ್ಣ ಮೀನು ಮೊಸಳೆ ಮಾತೆಟ್ಲ ಪರಮಾತ್ಮ ಉಳ್ಳೇರು ಬಂದು ತೆರೆಯೊಂದೇರು. ಸುರುಕು ನಮ್ಮ ಸಹ ಇದೇ ರೀತಿ ತೆರೆದಿತ್ತ. ನಮ್ಮ ಬುದ್ಧಿಗೂ ಬೀಗ ಪಾಡ್ದಿತ್ತನು. ಇತ್ತೆ ಬಾಬಾ ಬತ್ತದು ಎಚ್ಚರೆ ಮಲ್ತೊಂದುಲ್ಲೇರು. ಮಾತೆರೆಲ್ಲ ಗೋರಿರ್ದು ಲಕ್ಕದು ವಾಪಸ್ ಲೇತೊಂದು ಹೋಪೇರು. ಸೊಳ್ಳೆ ಪಂಡ ಉಮಿಳ್ದಂಚೆನೆ ಕುಡ ನಿಕುಲ ಸಮಯದ ಅನುಸಾರ ನಿಧಾನವಾದ ಜಪ್ಪರು ಒರಿ ಬಾಬಾ ಆಯ್ನ ಕಾರಣ ಏನನ್ನು ನೆನಪು ಮಲ್ಪಿ ಬಂದು ಬಾಬಾ ನಿಕ್ಲೆನಕ್ಕೆ ತಿರುಪದ ಕೊಡ್ಪೇರು. ವಿದ್ಯಾರ್ಥಿಗಳ ಟೀಚರ್ನ ನೆನಪುಕೊಂಡು ನಿಕ್ಲಿಗಂತೂ ಬಾಬಾ ಓದವೇರು. ಬೇರೆ ನಿಖಲ್ನ ಗುರುವಾದುಳ್ಳೇರು. ಮೂಜಂತಲ ಶಕ್ತಿ ಉಂಡು ಆಂಡಲ ಇಂಚಿನ ಬಾಬನ ಮರೆತು ಬಿಡ್ಪೇರು. ಪೂರ್ಣ ಪಕ್ಕ ಜೋಕುಲು ಬಂದು ಪನ್ಪುನ ಜೋಕುಲ್ಲ ಸಹ 5 ನಿಮಿಷ ನೆನಪು ಮಲ್ಪುಜೇರು. ಹೇ ಮಾಯೆ ಯಾನು ಜೋಕುಲ್ನ ಬೀಗ ಓಪನ್ ಮಾಡ್ತದೆ ನಿಕುಲು ಪಾಡ್ದು ಬುರ್ತ ಬಂದು ಬಾಬಾ ಪನ್ಪೇರು. ಒಂತೆ ವಿಕಾರುಡು ಪೋಂಡಲ ಸಹ ಬುದ್ಧಿಗೆ ಬೀಗ ಬುರ್ದು ಬಿಡ್ಕೊಂಡು ಆಂಡಲ ಸತ್ಯ ಪನ್ಪುನೆರ್ದವರ ಶಿಕ್ಷೆ ಕಡಿಮೆ ಆಪುಂಡು. ನಿಕುಲೇ ಪೋದು ಜಡ್ಜಿಗೆ ನಿಕುಲ್ನ ದೋಷ ಪಂಡ ಶಿಕ್ಷೆ ಕಡಿಮೆ ಮಲ್ಪೇರು. ಬಾಬಲ ಸಹ ಅವೇ ರೀತಿ ಮಲ್ಪೇರು. ತದಾಂಡಲ ಬುರ್ಚಾನ್ನ ಕೆಲಸ ಮಲ್ತದು ಮುಚ್ಚಿದ್ದೀಯರ ಕಠಿಣ ಶಿಕ್ಷೆ ಗುರಿಯಾಪಾರು. ಆಯ್ನೆರ್ದವರ ಎಂಚಿನೆಲ್ಲ ಮುಚ್ಚಿದ್ದೀಯರ ಬಲ್ಲಿ ವಿಕಾರಕ್ಕೂ ಪೋದು ಮುಚ್ಚಿದ್ದು ದಿಂಡ ಸಬೆಟ್ಟು ಕುಳ್ಳು ನಕುಲು ಸಹ ಮಸ್ತ್ ಉಳ್ಳೇರು. ಪಂಡ ವಿಕಾರಕ್ಕೂ ಪೋದು ಸಬೆಟ್ಟು ಕುಳ್ಳು ನಕುಲ್ಲ ಮಸ್ತ್ ಜನ ಉಳ್ಳೇರು. ಅಂಡ ಧರ್ಮರಾಜರ್ದು ಎಂಚಿನ ಮುಚ್ಚಿದ್ದೀಯರ ಸಾಧ್ಯ ನಿಶ್ಚಯ ಇಜ್ಜಿಂದಿತ್ತಂಡ ಈ ರೀತಿ ಬಾಬಾಗಳ ಮೋಸ ಮಲ್ಪನ ಪ್ರಯತ್ನ ಆಲ್ಪೇರು. ಸಾಕಾರ ಬಾಬಾಗ ಮೋಸ ಮಲ್ಪೊಲಿ ಆಂಡ ನಿರಾಕಾರ ಬಾಬಾ ಅವರಿಗೆ ಮಾತಲ ಗೊತ್ತುಂಡು. ನಿಕ್ಲಿಗೆ ಈ ಶರೀರದ ಮೂಲಕ ಶಿಕ್ಷಣ ಕೊಲ್ಪನಾದ್ಲ ಆರೆ ಆದುಳ್ಳೇರು. ನಿಕ್ಲೇನು ಮಸ್ತ್ ಜನ ಕೇನುವೆರು. ದಾದಾ ಅರ್ನ ಶರೀರಡು ಪರಮಾತ್ಮ ಎಂಚ ಬರ್ಪೇರು. ಬೇರಂತೂ ಗೃಹಸ್ಥಾದುಳ್ಳೇರು. ಜೋಕುಲು ಮರಿಕುಲು ಉಳ್ಳೇರು. ಬೆರಡ ಎಂಚ ಬರ್ಪೇರು. ಸಾಧು ಸಂತಿರ್ನ ಶರೀರಡ್ಲ ದೇಗ ಬರ್ಪುಜೇರು. ಅಂಡ ಪರಮಾತ್ಮ ಪತಿತೆರನು ಪಾವನ ಮಲ್ಪಡಾಪನು ಪೂಜಾರಿ ಹಿಡ್ದು ಪೂಜೆ ಮಲ್ಪೇರು. ಇಂದು ಪಲ್ಟಿ ಆಟ ಆದುಂಡು. ಬ್ರಾಹ್ಮಣರೇ ದೇವತೆ ಬೊಕ್ಕ ಕ್ಷತ್ರಿಯ ವೈಶ್ಯ ಈ ವರ್ಣಲು ಭಾರತಡೆ ಉಂಡು. ನನ್ನ ಓಲ್ಲ ಈ ವರ್ಣ ಇಜ್ಜಿ. ಇತ್ತೆ ಯಾನು 15 ನಿಮಿಷ ಭಾಷಣ ಮಲ್ತೆ ಇದೇ ರೀತಿ ನಿಗುಲು ತಿರುಪದಿ ಕೊರ್ಪಾರು. ಬಾಬಾ ನೇರವಾದ ಪಾತೆರುವೆರು. ಶಿವ ಬೇತೆ ಶಂಕರ ಬೇತೆ ಬಂದು ಶಿವಬಾಬಾ ತೆರಿಪೇರು. ನೀನು ಸ್ಪಷ್ಟವಾದ ತೆರಿಪೋಡಪ್ಪನು. ಇಂದು ಅದೊಂದು ಬಾಬನ ಪರಿಚಯ ಕೊರ್ಪನು. ಸರ್ಕಾರದ ಪುಸ್ತಕ ಇದೊಂಡು ಏರು ದಾದಾದುಳ್ಳೇರು. ಅವೇ ರೀತಿ ಪೂರ್ವ ನಿಗದಿತ ನಾಟಕಡು ಏರು ಎಂಚಿನಾದುಳ್ಳೇರು. ಶ್ರೇಷ್ಠಾತಿ ಶ್ರೇಷ್ಠ ಶಿವಬಾಬಾ ಬೊಕ್ಕ ಬ್ರಹ್ಮ ವಿಷ್ಣು ಶಂಕರ ಐದೊಕ್ಕ ಲಕ್ಷ್ಮೀನಾರಾಯಣ ಸೀತಾರಾಮ ಐದು ಬೊಕ್ಕ ಧರ್ಮಸ್ಥಾಪಕರು. ಈ ರೀತಿ ಜಗತ್ತು ಪರತಾದು ಪುಣ್ ನಿಕುಲು ದೇವತೆಲು ವಾಮ ಮಾರ್ಗಡು ಪೊಂದಿತ್ತಾರೆ. ಇತ್ತೆ ಬಾಬಾ ಬತ್ತದು ಜಾಗ್ರತ ಮಲ್ತೇರು. ಮಾತೆಲ್ಲ ಎಂಕ ಅರ್ಪಣೆ ಮಲ್ಪುಲೆ ಬೊಕ್ಕ ಎನ್ನ ಮತದ ಅನುಸಾರ ನಡಪುಲೆ ಬಂದು ಪನ್ಪೇರು. ಶ್ರೀಮತ ಆರ್ನನೇ ಉಂಡು. ನನ್ನ ಲಕ್ಷ್ಮೀನಾರಾಯಣ ಸೀತಾರಾಮ ಏರೇನು ನೆನಪು ಮಲ್ಪೇರು. ಅಕ್ಲು ಮಾತೆಲ್ಲ ವಾಮ ಮಾರ್ಗಡು ಪೋತೇರು.
ಏರು ಶ್ರೀಮತ ಕೊರ್ರೆ ಸಾಧ್ಯ ಭಕ್ತರ್ನ ಮನೋಕಾಮನೆಯನ್ನು ಬಾಬಾ ಪೂರ್ಣ ಮಲ್ಪೇರು ಏರಾಂಡಲ ಮೀನು ಮೊಸಳೆಡು ಭಾವನೆ ದಿಂದ ಯಾನೆ ಅಕಲ್ನ ಭಾವನೆಯನ್ನು ಪೂರ್ಣ ಮಲ್ಪೆ ಮೀನು ಮೊಸಳೆಡ್ಲ ಭಗವಂತೆ ಉಳ್ಳೇರು ಬಂದು ಅರ್ಥ ಮಲ್ತೊಂದೇರು ಬಾಬಾ ಮಸ್ತ್ ರಹಸ್ಯನ ತೆರಿಪದು ಕೊರ್ಪೇರು ಅಂಡ ತೆರಿಪದು ಕೊರ್ಪುನಕುಲ ನಂಬರ್ ವಾರ ಅದು ಉಳ್ಳೇರು ಪದವಿಲ ನಂಬರ್ ವಾರ ಅದು ಪುಂಡು ದೈವೀ ರಾಜ್ಯ ಸ್ಥಾಪನೆ ಆವೊಂದುಂಡು ಧರ್ಮತ್ ಧರ್ಮನು ಅನ್ಯ ಧರ್ಮದಕುಲು ಸ್ಥಾಪನೆ ಮಲ್ಪೇರು ಬಾಬಾ ಬ್ರಹ್ಮನ ಮೂಲಕ ರಾಜರ್ನ ರಾಜರಾದ ಮಲ್ಪೇರು ರಾಜರುಗಳ ರಾಜರು ಇಂದೆತ್ತ ಅರ್ಥವನ್ನ ಸಹ ತೆರಿಪದು ಕೊಡ್ತೇರು ನಿಕ್ಲೆನು ವಿಕಾರಿ ರಾಜರು ಪೂಜೆ ಮಲ್ಪೇರು ಆಯ್ನೆರ್ದವರ ನಿಕ್ಲೆಗ್ ಎಂಚಿನ ಮಲ್ಲ ಪದವಿ ತಿಕ್ಕೊಂಡು ಬಾಬನ ಮಧುರಾತಿ ಮಧುರ ಪಾತೆರಳು ನಿಕ್ಲೆಗ್ ಮಸ್ತ್ ಇಷ್ಟ ಆಪುಂಡು ಅಂಡ ಲಕ್ಕದು ಚಾ ಪರ್ಂಡ ನಶೆ ಕಡಿಮೆ ಆದು ಬಿಡ್ಕೊಂಡು ಊರುಗು ಪೋಂಡ ಪೂರ್ತಿ ಜತದು ಬಿಡ್ಕೊಂಡು ಮೂಲು ನಿಕುಲು ಬಾಬನ ಇಲ್ಲಡು ಕುಳ್ದುಳ್ಳರು ಅಲ್ಪ ಮಸ್ತ್ ವ್ಯತ್ಯಾಸ ಆಪುಂಡು ಪತಿ ಪರದೇಶಗೂ ಪೋಯರು ಪತ್ನಿ ಮಸ್ತ್ ಬುಳಿಪಲು ಅಕುಲ್ದಾನೆ ಸುಖ ಕೊರ್ಪುಜೇರು ಬಾಬಾ ನಿಕಲಿಗೆ ಏತು ಸುಖ ಕೊರ್ಪೇರು ಆಯ್ನೆಡ್ದವರ ಬುರ್ದು ಪೋನಾಗ ಬುಳಿಪೇರು ಮಸ್ತ್ ಜನ ಎಂಕುಲು ಮೂಲೆ ಉಪ್ಪುವ ಪಂದು ಪನ್ಪೇರು ಅಂಚ ಅಂದು ನಿಕುಲ್ನ ಜೋಕುಲು ಓಡೆ ಪೋಡು ನಿಕುಲೆ ಸಂಭಾಲನೆ ಮಲ್ಪುಲೆ ಬಂದು ಪನ್ಪೇರು ಎಂಕುಲು ಏತು ಜನಕಲ್ನ ಜೋಕ್ಲೆನ್ ಸಂಭಾಲನೆ ಮಲ್ಪೋಡು ಸೇವಾದಾರಿ ಅದು ಪೋಲಿ ಅಂಡ ನಿಕಲ್ನ ಜೋಕ್ಲೆಗ್ಲ ವ್ಯವಸ್ಥೆ ಮಲ್ಪಡಾಪುಂಡು ಪ್ರಾರಂಭಡು ಒಂತೆ ಇತ್ತೇರು ಆಯ್ನೆಡ್ದವರ ಅಕಲ್ನ ಜೋಕ್ಲೆನ್ ಸಂಭಾಲನೆ ಮಲ್ತದೇವರು ಇತ್ತೆ ಏತುಳ್ಳೇರು ಅಕಲ್ನ ಜೋಕ್ಲೆನ್ ಸಂಭಾಲನೆ ಮಲ್ಪೋಡು ಅಕಲೆಡು ಏರಾಂಡಲ ಕಳೆದು ಪೋಯರ್ಡ ನಮ್ಮ ಜೋಕ್ಲೆನ್ ಕಳೆದು ಬುಡಿಯರು ಬಂದು ಪನ್ಪೇರು ಸಂಭಾಲನೆ ಮಲ್ಪೆರೆ ಏರನ ಅಂಡಲ ದೀಯರ್ಡ ಎಂಕುಲು ದಯಗ್ ಬೇತೆಕ್ನ ಕರ್ಮ ಬಂಧನ ಸಂಭಾಲನೆ ಮಲ್ಪಡು ಬಂದು ಅಕುಲು ಪನ್ಪೇರು ಎಡ್ಡೆ ಅಂಚ ಅಂದು ನಿಕುಲು ಓರಿ ಶಿವ ಬಾಲಕನ ಸಂಭಾಲನೆ ಮಲ್ಪುಲೆ ಅಪಗ ಆರು ನಿಕುಲೇನು ಜೋಕುಲೇನು ಸಂಭಾಲನೆ ಮಲ್ಪೇರು ಅಂಡ ಇಂಚಿನ ಬಾಬಾಗ ವಿಚ್ಛೇದನ ಮಾತ್ರ ಕೊರೊಚ್ಚಿ ಇಂಚ ಮಸ್ತ್ ಜನಕುಲು ವಿಚ್ಛೇದನ ಕೊಡ್ದು ಅರೆಗು ಮೂರ್ಖರ್ನ ಅವತಾರ ಬಂದು ಪನ್ಪೇರು ಅಕ್ಲೆಗ್ ಬ್ರಹ್ಮಕುಮಾರ ಕುಮಾರಿ ಎರ್ದು ಕೋಪ ಮಲ್ತಂಡಲ ಬಾಬರ್ದು ಮಾತ್ರ ಕೋಪ ಮಲ್ಪೊರ್ಚಿ ಹಾರಣಿಕೈಗೆ ರಾಜ್ಯ ಭಾಗ್ಯ ಕೊರ್ರೆ ಬೈದೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ಕುಡ ತಿರ್ಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ್ ಆತ್ಮಿಕ ಜೋಕ್ಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜೆ ನಿಕಲ್ನ ಮಾತೆಲ್ನ ಬಾಬಾಗ್ ಒಪ್ಪಿಸಲೆ ಪೂರ್ಣ ಶ್ರೀಮತದ ಲೆಕ್ಕ ನಡಪುಲೆ ರಡ್ಡು ಬಾಬರ್ದು ಏಪಲ ಕೋಪ ಮಲ್ಪೆರೆ ಬಲ್ಲಿ ಸೇವಾಧಾರಿ ಅದುಪುಲೆ ವರದಾನ ಸಂಗಮ ಯುಗದ ಪ್ರತಿ ಗಳಿಗೆನು ಉತ್ಸವ ರೂಪಡು ಆಚರಿಸುವಂಚಿನ ಸದಾ ಉಮ್ಮಂಗ ಉತ್ಸಾಹ ಸಂಪನ್ನ ಭವ ಒವ್ವೇ ಉತ್ಸಾಹ ಉಮ್ಮಂಗ ಉತ್ಸಾಹ ಅದು ಆಚರಣೆ ಮಲ್ಪೇರು ನಿಕುಲು ಬ್ರಾಹ್ಮಣ ಜೋಕುಲು ಜೀವನನೇ ಉತ್ಸಾಹದ್ದು ಜಿಂಜಿನ ಜೀವನ ಆದುಂಟು ಎಂಚೆ ಈ ಶರೀರಡು ಶ್ವಾಸ ಇತ್ತಿಲಕ ಜೀವನ ಅಂಚಿನೇ ಬ್ರಾಹ್ಮಣ ಜೀವನದ ಶ್ವಾಸನೆ ಉಮ್ಮಂಗ ಉತ್ಸಾಹ ಆದುಂಟು ಆಯ್ನೆದವರ ಸಂಗಮಯುಗದ ಪ್ರತಿಗಳಿಗೆ ಉತ್ಸವವಾದುಂಟು ಅಂಡ ಶ್ವಾಸದ ವೇಗ ಸದಾ ಏಕರಸ ಸಾಮಾನ್ಯವಾದ ಪೋಡು ಒಂಜಿ ವೇಳೆ ಶ್ವಾಸದ ಗತಿ ಮಸ್ತ್ ವೇಗವಾದ ಆಡು ಅತ್ತಂಡ ನಿಧಾನವಾಡು ಉಪ್ಪುನಗ ಯಥಾರ್ಥ ಜೀವನ ಬಂದು ಪನ್ಪುಜೀರು ಆಯ್ನೆದವರ ಚೆಕ್ ಮಲ್ತೊಂಡೆ ಬ್ರಾಹ್ಮಣ ಜೀವನಡು ಉಮ್ಮಂಗ ಉತ್ಸಾಹದ ಗತಿ ಸಾಮಾನ್ಯ ಅರ್ಥಾತ್ ಏಕರಸವಾದೆ ಉಂಡ ಬಂದು ಸ್ಲೋಗನ್ ಸರ್ವಶಕ್ತಿದ ಖಜಾನೆರ್ದು ಸಂಪನ್ನ ಆದಿತ್ತಂಡ ಇಂದೇ ಬ್ರಾಹ್ಮಣ ಸ್ವರೂಪದ ವಿಶೇಷತೆ ಆದುಂಡು ಅಚ್ಚ ಓಂ ಶಾಂತಿ.